ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 15-11-23 ಬೊಲ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಚೋಕುಲೆ ಮಾ ತೆರೆಗ್ಲ ಆಶೀರ್ವಾದ ಮಲ್ಪುನಂಚಿನ ದಯಾಸಾಗರ ಒರಿ ಬಾಬಾದುಲ್ಲೇರು. ಬಾಬನೆ ದುಃಖಹರ್ತ ಸುಖಕರ್ತ ಪಂದ ಪನೊಡಾಪುನ್ ಆರ್ನ ವಿನಃ ಬೇತೇರ್ಲ ದುಃಖನು ಹರಣ ಮಲ್ಪೆರೆ ಸಾಧ್ಯಜ್ಜಿ. ಪ್ರಶ್ನೆ: ಭಕ್ತಿ ಮಾರ್ಗ ಬೊಕ್ಕ ಜ್ಞಾನ ಮಾರ್ಗ ರಡ್ಡೆಟ್ಟು ದತ್ತು ಮಲ್ತೊಂಡು ನಂಚಿನ ಸಂಪ್ರದಾಯ ಉಂಡು. ಅಂಡ ಇಂದು ರಡ್ಡೆತ್ತಲ ಅಂತರದಾದ ಉತ್ತರ: ಭಕ್ತಿ ಮಾರ್ಗಡು ಏರೆಗಾಂಡಲ ದತ್ತು ಆಪಿರಂದಿತ್ತಂಡ ಗುರು ಬೊಕ್ಕ ಶಿಷ್ಯರ್ನ ಸಂಬಂಧ ಉಪ್ಪುಂಡು. ಸನ್ಯಾಸುಲ್ಲ ಸಹ ದತ್ತು ಮಲ್ತೊಂದೆರಡ ಅಕ್ಲೆನು ಅನುಯಾಯಿ ಪಂದು ಲೆಪ್ಪೊಡಾಪುನ್. ಅಂಡ ಜ್ಞಾನ ಮಾರ್ಗಡು ನಿಕುಲು ಶಿಷ್ಯರು ಅತ್ತನ ಅನುಯಾಯಿಲು ಅತ್ತು ನಿಕುಲು ಬಾಬನ ಜೋಕ್ಲಾದುಲ್ಲರು ಜೋಕ್ಲಾದುಪ್ಪುನಿ ಪಂಡ ಆಸ್ತಿಗ ಅಧಿಕಾರಿಯಾದುಪ್ಪುನವು. ಗೀತೆ: ಓಂ ನಮ ಶಿವಾಯ. ಓಂ ಶಾಂತಿ. ಜೋಕುಲು ಗೀತೆನಿ ಕೇಂಡರು. ಇಂದು ಪರಮಪಿತ ಪರಮಾತ್ಮ ಶಿವನ ಮಹಿಮೆಯಾದುಂಡು. ಶಿವಾಯ ನಮಃ ಪಂದು ಪನ್ಪೆರೆ ಹೊರತು ರುದ್ರಾಯ ನಮಃ ಅತ್ತನ ಸೋಮನಾಥಾಯ ನಮಃ ಪಂದು ಪನ್ಪುಜೇರು. ಶಿವಾಯ ನಮಃ ಪಂದೆ ಪನ್ಪೆರು ಬೊಕ್ಕ ಮಹಿಮೆಲ ಸಹ ಆರ್ನನೆ ಆಪುಂಡು. ಶಿವಾಯ ನಮಃ ಪಂಡ ಬಾಬಾದುಲ್ಲೆರು. ಪರಮಪಿತ ಪರಮಾತ್ಮನ ಪುದರೆ ಶಿವ ಆರು ನಿರಾಕಾರಾದುಲ್ಲೆರು. ಆಯ್ದವರ ಓ ಗಾಡ್ ಫಾದರ್ ಪಂದು ಏರು ಪನ್ಪೆರು ಆತ್ಮ. ಕೇವಲ ಓ ಬಾಬನೆ ಪಂದು ಪಂಡೆರಡ ಆಕಲು ಶರೀರದ ಅಪ್ಪಾದು ಬುಡ್ಪೆರು. ಅಂಡ ಓ ಗಾಡ್ ಫಾದರ್ ಪಂದು ಪನ್ಪುನೆಡ್ದವರ ಆರು ಆತ್ಮಿಕ ಅಪ್ಪಾದು ಬುಡ್ಪೆರು. ಇದು ತೆರಿಯುನಂಚಿನ ಪಾತೆರಾದುಂಡು. ದೇವತೆಲೆಗು ಪಾರಸ ಬುದ್ಧಿದಕುಲು ಪಂದು ಪನೊಡಾಪುಂಡು. ದೇವತೆಲಂತೂ ವಿಶ್ವದ ಮಾಲಿಕಾದುಲ್ಲೇರು. ಇತ್ಯಂತೂ ಏರ್ಲ ಮಾಲಿಕೆರತ್ತು. ಭಾರತದ ಧನಕುಲು ಅತನ ಒಡೆಯರು ಏರ್ಲ ಇಜ್ಜೆರು ಅತನ ಧನಿಕೆರು. ರಾಜಗುಲ ಸಹ ಪಿತಾ ಅನ್ನದಾತ ಪಂದು ಲೆಪ್ಪೆರು. ಇತ್ಯಂತೂ ರಾಜೇರಿಯರ್ಲ ಎಜ್ಜಿ ಐನೆಡ್ದವರ ಶಿವಾಯ ನಮಃ ಪಂದು ಏರು ಪನ್ಪೆರು. ಮೊಕ್ಕಲು ಬೇರು ಅಪ್ಪಾದುಲ್ಲೇರು ಪಂದು ಎಂಚ ಗೊತ್ತಾಪುನಿ. ಬ್ರಹ್ಮಕುಮಾರ ಕುಮಾರಿಯರಂತೂ ಮಸ್ತ್ ಜನೊಲ್ಲೇರು ಪಂಡ ನಿಕುಲು ಮಾತೆಲ್ಲ ಶಿವಬಾಬನ ಪುಲ್ಯಲ್ಲಾದುಲ್ಲರು. ನಿಕ್ಲೆನು ಬ್ರಹ್ಮನ ಮುಖಾಂತರ ದತ್ತು ಮಲ್ತೊನೆ ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರೆಂದು ಮಾತೆಲ್ಲ ಪನ್ಪೆರು. ಐದವರ ಬ್ರಹ್ಮ ಏರ್ನ ಬಾಲೆ ಶಿವನ ಬಾಲೆ ಅದುಲ್ಲೇರು ಮಗೆ ಅದುಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರ ಮೂಜು ಜನ್ಲ ಸಹ ಶಿವನ ಜೋಕುಲು. ಶಿವಬಾಬಾ ಶ್ರೇಷ್ಠಾತ್ ಶ್ರೇಷ್ಠ ಭಗವಂತ ನಿರಾಕಾರಿ ವತನುಡು ಉಪ್ಪುನಾರಾದುಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರೇರು ಸೂಕ್ಷ್ಮ ವತನವಾಸಿ ಆದುಲ್ಲೇರು. ಐದವರ ಮನುಷ್ಯ ಸೃಷ್ಟಿನ ಎಂಚ ರಚನೆ ಮಲ್ತಿರು. ಐಕ್ ಬಾಬಾ ತಿರಿಪೇರು ಯಾನು ಡ್ರಾಮದ ಅನುಸಾರ ಬ್ರಹ್ಮನ ಸಾಧಾರಣ ಶರೀರೋಡು ಪ್ರವೇಶ ಮಲ್ತದ ಮೇರೆನ ಪ್ರಜಾಪಿತ ಆದ ಮಲ್ಪುಯ ಯಾನು ಬೆರಡನೆ ಪ್ರವೇಶ ಮಲ್ಪೊಡು. ಬೆರೆಗು ಬ್ರಹ್ಮ ಪಂದು ಪುದರ್ದೀತೆ ದತ್ತು ಮಲ್ತೊಂದಿ ಬೊಕ್ಕ ಪುದರ್ ಬದಲಾಪುಂಡು. ಸನ್ಯಾಸಿಲು ಸಹ ಪುದರ್ನು ಬದಲಾವಣೆ ಮಲ್ಪಿರು. ಸುರುಕು ಗೃಹಸ್ಥಿಲ್ನ ಕೈತಲು ಜನ್ಮ ಪಡೆಪಿರು. ಐದು ಬೊಕ್ಕ ಸಂಸ್ಕಾರದ ಅನುಸಾರ ಬಾಲ್ಯೊಡೆ ಶಾಸ್ತ್ರ ಇಂಚಿನೇನು ಓದುವೆರು. ಕುಟ ವೈರಾಗ್ಯ ಬರ್ಪುಂಡು. ಅಪಗ ಸನ್ಯಾಸಿಲ್ನ ಕೈತಲು ಪೋದು ದತ್ತು ಆಪೆರು. ಮೊಕುಲು ಎನ್ನ ಗುರು ಆದುಲ್ಲೇರು ಪಂದು ಪನ್ಪೆರು. ಎಂಕಲ್ನ ಬಾಬಾ ಪಂದು ಪನ್ಪುಜೇರು. ಕೇವಲ ಗುರುಕುಲೆಗು ಶಿಷ್ಯರು ಅತ್ತನ ಅನುಯಾಯಿಲು ಉಪ್ಪು ಆಪೆರು. ಗುರುಕುಲ ಸಹ ನಿಕುಲು ಎನ್ನ ಶಿಷ್ಯರು ಅತ್ತನ ಅನುಯಾಯಿಲು ಅಪರು ಪಂದು ಶಿಷ್ಯರನ್ನು ದತ್ತು ಮಲ್ತೊನೆರು. ಅಂಡ ಮುಲ್ಪ ಬಾಬಾ ತಿರಿಪೆರು ನಿಕುಲು ಎನ್ನ ಜೋಕುಲಾದುಲ್ಲರು. ನಿಕುಲು ಆತ್ಮಲು ಭಕ್ತಿ ಮಾರ್ಗೊಡು ಎನನು ಲೆತ್ತೊಂದು ಬೈದರು. ದಯಪಂಡ ಮುಲ್ಪ ಮಸ್ತ್ ದುಃಖ ಉಂಡು. ತ್ರಾಹಿ ತ್ರಾಹಿ ಪಣೊಂದುಪ್ಪೇರು. ಪತಿತ ಪಾವನೆ ಅಂತೂ ಒರಿಯೇ ಬಾಬಾ ಆದುಲ್ಲೇರು. ನಿರಾಕಾರ ಶಿವಗ ಆತ್ಮ ನಮಸ್ಕಾರ ಮಲ್ಪೇರು. ಐದವರ ಬಾಬಾ ಅಂತೂ ಇತುದೇ ಉಪ್ಪೇರು. ನಿಕುಲು ಮಾತಾಪಿತ ಇಂದೇನು ಸಹ ಪರಮಾತ್ಮಗೂ ಪನ್ಪೇರು. ಬಾಬಾ ಇಜ್ಜಂದೆತ್ತಂಡ ಅಪ್ಪೆಲ್ಲ ಅವಶ್ಯವಾದ ಪಂಡ ಬಾಬಾ ಇತ್ತೇರು ಪಂಡಿತ್ತಂಡ ಅತ್ತಂಡ ಅಪ್ಪ ಇತ್ತೇರು ಪಂಡಿತ್ತಂಡ ಅಪ್ಪೆಲ್ಲ ಬೋಡಾಪುನು. ಅಪ್ಪ ಅಮ್ಮನ ವಿನಃ ರಚನೆ ಆಪುಜಿ. ಬಾಬಾ ಜೋಕುಲ್ನ ಕೈತಲು ಬರಡಾಪುಂಡು. ಈ ಸೃಷ್ಟಿ ಚಕ್ರ ಎಂಚ ಪುನರಾವರ್ತನೆ ಆಪುಂಡು. ಇಂದೆತ್ತ ಆದಿ ಮಧ್ಯ ಅಂತ್ಯವನ್ನು ತೆರೆಯುವಂಡ್ರೆಗ್ ತ್ರಿಕಾಲದರ್ಶಿಲು ಆವುಡು ಪಂದು ಪನೊಡಾಪುಂಡು. ಈತು ಕೋಟ್ಯಾಂತರ ಪಾತ್ರಧಾರಿಲುಲ್ಲೇರು. ಪ್ರತಿ ಒರಿಯರ್ನೆಲ್ಲ ಬೇತೆ ಬೇತೆ ಪಾತ್ರವಾದುಂಡು. ಇಂದು ಬೇಹದ್ದದ ನಾಟಕವಾದುಂಡು. ಯಾನ್ ನಿರ್ದೇಶಕ ರಚಯಿತ ಮುಖ್ಯ ಪಾತ್ರಧಾರಿ ಆದುಲ್ಲೆ ಪಾತ್ರ ಮಲ್ತೊಂದುಲ್ಲೆ. ಅಂಡ ಯಾನ್ ಆತ್ಮಗು ಪರಮ ಆತ್ಮ ಪಂದು ಪನ್ಪೇರು ಪಂದು ಬಾಬಾ ತಿರಿಪೇರು. ಆತ್ಮ ಬೊಕ್ಕ ಪರಮಾತ್ಮನ ರೂಪಲ ಒಂಜೆ ಆದುಂಡು. ಅವಶ್ಯವಾದ ಬ್ರುಕುಟಿದ ಮಧ್ಯುಡು ಆತ್ಮರೂಪಿ ನಕ್ಷತ್ರ ಉಪ್ಪುನತ್ತೆ. ಆತ್ಮ ಅತಿ ಸೂಕ್ಷ್ಮವಾದುಂಡು. ಐನು ತುಯ್ಯರೆ ಸಾಧ್ಯಜ್ಜಿ. ಆತ್ಮಲ ಸೂಕ್ಷ್ಮ ಆಯ್ನೆಡ್ದವರ ಆತ್ಮದ ಅಪ್ಪಲ ಸೂಕ್ಷ್ಮವಾದುಲ್ಲೇರು. ನಿಕುಲು ಆತ್ಮಲು ಬಿಂದು ಸಮಾನ ಆದುಲ್ಲರು. ಶಿವನಾಯನ ಯಾನ್ಲ ಸಹ ಬಿಂದು ರೂಪ ಆದುಲ್ಲೆ. ಆಂಡ ಯಾನು ಪರಮ ಆತ್ಮ ರಚಯಿತ ನಿರ್ದೇಶಕ ಜ್ಞಾನ ಸಾಗರ ಆದುಲ್ಲೆ. ಏನಡ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಯಾನು ಜ್ಞಾನಸಾಗರ ದಯಾಸಾಗರ ಆದುಲ್ಲೆ. ಮಾತೆರೆಗ್ಲ ಆಶೀರ್ವಾದ ಕೊರ್ಪೆ.
ಮಾತೆರೆಲ್ಲ ಸದ್ಗತಿಡು ಲೆತೊಂದು ಪೋಪೆ ಪಂಡು ಬಾಬ ತೆರಿಪೇರು ದುಃಖಹರ್ತ ಸುಖಕರ್ತ ಓರಿ ಬಾಬನೆ ಆದುಲ್ಲೇರು ಸತ್ಯಯುಗೊಟ್ಟು ಏರ್ಲ ದುಃಖಿ ಆಪುನನೆ ಎಜ್ಜಿ ಲಕ್ಷ್ಮೀನಾರಾಯಣರ ರಾಜ್ಯ ಒಪ್ಪುಂಡು ಬಾಬ ತೆರಿಪೇರು ಯಾನಿ ಸೃಷ್ಟಿರೂಪಿ ವೃಕ್ಷದ ಬೀಜ ರೂಪ ಆದುಲ್ಲೆ ತೆರಿಯೊನ್ಲೆ ಕುಕ್ಕುದ ಮರತ ಬೀಜ ಜಡ ಬೀಜ ಆದುಪ್ಪುಂಡು ಅವು ಪಾತೆ ರುಜಿ ಒಂಜು ವೇಳೆ ಅವು ಚೈತನ್ಯವಾದಿತ್ತಂಡ ಏನರ್ದು ಈ ಮಾತ ರೆಂಬೆ ಕೊಂಬೆಲು ಹಿರೇಕುಲು ಬರ್ಪುಂಡು ಪಂದು ಪನೊಂದಿತ್ತು ಅಂಡ ಯಾನಂತೂ ಚೈತನ್ಯ ಬೀಜ ಆದುಲ್ಲೆ ಇಂದಕ್ಕೆ ಕಲ್ಪವೃಕ್ಷ ಪಂದು ಲೆಪ್ಪೊಡಾಪುಂಡು ಮನುಷ್ಯ ಸೃಷ್ಟಿರೂಪಿ ವೃಕ್ಷದ ಬೀಜ ಪರಂಪಿತ ಪರಮಾತ್ಮ ಆದುಲ್ಲೇರು ಬಾಬಾ ತೆರಿಪೇರು ಯಾನೆ ಬತ್ತದು ಇಂದೆತ ಜ್ಞಾನವನ್ನು ತೆರಿಪವೆ ಜೋಕ್ಲೇನು ಸದಾ ಸುಖಿಯಾದು ಮಲ್ಪೆ ಮಾಯೆ ದುಃಖಿಯಾದು ಮಲ್ಪುಂಡು ಭಕ್ತಿ ಮಾರ್ಗ ಮುಕ್ತಾಯ ಆವೊಂದುಂಡು ಈ ನಾಟಕ ಅವಶ್ಯವಾದ ತಿರುಗೊಡಾಪುಂಡು ಇಂದು ಬೇಹದ್ದುತ ವಿಶ್ವದ ಇತಿಹಾಸ ಭೂಗೋಳವಾದುಂಡು ಈ ಚಕ್ರ ತಿರುಗೊಂದೇ ಉಪ್ಪುಂಡು ಕಲಿಯುಗ ಬದಲಾದ ಕೂಡ ಸತ್ಯಯುಗ ಆದುಂಡು ಸೃಷ್ಟಿ ಅಂತೂ ಒಂಜೆ ಆದುಂಡು ಭಗವಂತೆಲ ಒರಿಯಾದುಲ್ಲಿರರೆಗೂ ಏರ್ಲ ಅಪ್ಪ ಇಜ್ಜಿ ಆರೇ ಶಿಕ್ಷಕರ್ಲಾದುಲ್ಲೇರು ಓದವಂದುಲ್ಲೇರು ಭಗವಾನ್ ವಾಚ ಯಾನು ನಿಕಲಿಗೆ ರಾಜಯೋಗನು ಕಲ್ಪವೆ ಮನುಷ್ಯರು ಮಾತಾಪಿತನ ತೆರಿಯೊಂದಿಜಿರು ನಿಕುಲು ಜೋಕುಲೇ ತೆರಿಯೊಂದರು ನಿರಾಕಾರ ಶಿವಬಾಬಗೆಂಕುಲು ನಿರಾಕಾರಿ ಜೋಕುಲಾದುಲ್ಲ ಬೊಕ್ಕ ಸಾಕಾರಿ ಬ್ರಹ್ಮಗಳ ಸಹ ಜೋಕುಲಾದುಲ್ಲ ನಿರಾಕಾರಣ ಜೋಕುಲು ಮಾತೆರ್ಲ ಸಹೋದರ ಸಹೋದರಾದುಲ್ಲೇರು ಬೊಕ್ಕ ಬ್ರಹ್ಮನ ಜೋಕುಲು ಸಹೋದರ ಸಹೋದರಿಯರಾದುಲ್ಲೇರು ಇಂದು ಪವಿತ್ರಾಪನ ಯುಕ್ತಿಯಾದುಂಡು ಸಹೋದರ ಸಹೋದರಿಯರು ವಿಕಾರುಡು ಎಂಚ ಪೋಪೆರು ವಿಕಾರದ ಸೂವೆ ಬೂರುನತ್ತೆ ಐಕ್ ಕಾಮಾಗ್ನಿ ಪಂದು ಪನೊಡಾಪುಂಡು ಐನೆರ್ದವರ ಪಾರಾಪನ ಯುಕ್ತಿನು ಬಾಬ ತಿರಿಪೇರು ಸುರೂಕಾದು ಪ್ರಾಪ್ತಿ ಅಂತೂ ಮಸ್ತುಂಡು ಒಂಜು ವೇಳೆ ಎಂಕುಲು ಬಾಬನ ಶ್ರೀಮತ ತಲೆಕ ನಡತಿನೇ ಅಂಡ ಬೇಹದ್ದುದ ಬಾಬನ ಆಸ್ತಿನು ಪಡೆಪ ನೆನೆಪುರು ದೇಶದ ಆರೋಗ್ಯವಂತಾಪ ಪ್ರಾಚೀನ ಭಾರತದ ಯೋಗ ಪ್ರಸಿದ್ಧವಾದುಂಡು ಬಾಬಾ ತಿರಿಪೇರು ಏನನ್ನು ನೆನಪು ಮಲ್ತೊಂದು ನಿಕುಲು ಪವಿತ್ರ ಆದು ಬುಡ್ಪಾರು ಪಾಪಲು ಭಸ್ಮ ಆದು ಬುಡ್ಪುಂಡು ಬಾಬನ ನೆನೆಪುಡು ಶರೀರನು ಬುಡಿಯರಡ ಎನ್ನ ಕೈತಲು ಬತ್ತು ಬುಡ್ಪಾರು ಈ ಪರತ್ ಪ್ರಪಂಚ ಸಮಾಪ್ತಿ ಆವೊಂದುಂಡು ಇಂದು ಅವ್ವೇ ಮಹಾಭಾರತ ಲಡೆಯಾದುಂಡು ಏರು ಬಾಬನ ಜೋಕ್ಲಾದುಪ್ಪಿರೋ ಅಕುಲನ ವಿಜಯ ಯಾವುದುಂಡು ಈ ರಾಜಧಾನಿ ಸ್ಥಾಪನೆ ಯಾವುದುಂಡು ಭಗವಂತೆ ಸ್ವರ್ಗದ ಮಾಲೀಕ ಆದ ಮಲ್ಪೆರೆಗೋಸ್ಕರ ರಾಜಯೋಗವನ್ನು ಕಲ್ಪವೇರು 5 ಬಕ್ಕರ್ ಮಾಯ ರಾವಣೆ ನರಕದ ಮಾಲೀಕ ಆದು ಮಲ್ಪೆ ಅವು ಶಾಪ ತಿಕ್ಕಿನಂಚ ಬಾಬಾ ತಿರಿಪೇರು ಮುದ್ದಾಯಿನ ಜೋಕ್ಲೆ ಎನ್ನ ಮತತಲೆ ಕನಿಕಲು ಸ್ವರ್ಗವಾಸಿಯಾದ 5 ಬೊಕ್ಕ ಏಪ ರಾವಣ ರಾಜ್ಯ ಶುರು ಅಪುಂಡು ಅಪಗ ರಾವಣೆ ಪನ್ಪೆ ಹೇ ಈಶ್ವರ ಜೋಕ್ಲೆ ನರಕವಾಸಿ ಭವ ನರಕರ್ದು ಬೊಕ್ಕ ಸ್ವರ್ಗ ಅವಶ್ಯವಾದ ಬರಡೆ ಅಪುಂಡು ಇನ್ನು ನರಕವಾದುಂಡತ್ತೆ ಏ ತೊಂಜಿ ಲಡೆಯಾದುಪ್ಪುಡು ಸತ್ಯಯುಗೊಟ್ಟು ಈ ಲಡೈ ಪೆಟ್ಟು ಊಲ ಒಪ್ಪುಜಿ ಭಾರತನೇ ಸ್ವರ್ಗವಾದಿತ್ತಂಡು ಬೊಕ್ಕ ಹೂವಿ ರಾಜ್ಯ ಇಜ್ಜಾಡು ಇತ್ತೆ ಭಾರತ ನರಕವಾದುಂಡು ಮಸ್ತ್ ಧರ್ಮಲುಂಡು ಗಾಯನ ಉಂಡು ಮಸ್ತ್ ಧರ್ಮದ ವಿನಾಶ ಒಂಜಿ ಧರ್ಮದ ಸ್ಥಾಪನೆ ಮಲ್ಪರೆ ಯಾನು ಬರೋಡಾಪುಂಡು ಯಾನು ಒಂಜೇ ಸರಿ ಅವತಿರತಾಪೆ ಬಾಬಾ ಪತಿತ ಪ್ರಪಂಚಡೆ ಬರೋಡಾಪುಂಡು ಏಪ ಪರತ್ತು ಪ್ರಪಂಚ ಸಮಾಪ್ತಿ ಆಪುಂಡು ಅಪ್ಪಗನೆ ಬರ್ಪೇರು ಐಗೋಸ್ಕರ ಲಡೈಲ ಆಪುಂಡು ಬಾಬಾ ತಿರಿಪೇರು ಮಧುರ ಜೋಕ್ಲಿ ನಿಕುಲು ಅಶರೀರಿಯಾದು ಬೈದರು 84 ಜನ್ಮದ ಪಾತ್ರನು ಪೂರ್ಣ ಮಲ್ತದರು ಈತೆ ವಾಪಸ್ ಪೋಡಾಪುಂಡು ಯಾನು ನಿಖಿಲಿನ ಪತಿ ತೆರೆದು ಪಾವನಾದು ಮಲ್ತದು ವಾಪಸ್ ಲೆತೊಂದು ಪೋಪೆ ಲೆಕ್ಕ ಅಂತುಂಡತ್ತೆ 5,000 ವರ್ಷಡು ದೇವತೆಲು 84 ಜನ್ಮನು ಪಡೆಪೇರು ಮಾತೆರ್ಲ 84 ಜನ್ಮನು ಪಡೆಪುಜೇರು ಇತ್ತೆ ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಆಸ್ತಿನ ಪಡೆಯಲೇ ಪಂದು ಬಾಬಾ ತಿರಿಪೇರು ಸೃಷ್ಟಿ ಚಕ್ರ ಬುದ್ಧಿಡು ತಿರುಗುಂಡು ಎಂಕುಲು ಪಾತ್ರಧಾರಿ ಆದುಲ್ಲತ್ತೆ ಪಾತ್ರಧಾರಿಯಾದ ನಾಟಕದ ನಿರ್ದೇಶಕ ರಚಯಿತ ಮುಖ್ಯ ಪಾತ್ರಧಾರಿನೇ ತಿರಿಯೊಂದಿಜೆ ಬಂದಿತ್ತಂಡ ಆಕಲು ಬುದ್ಧಿಹೀನರಾಯರು ಹಿಂದೆರ್ದೆ ಭಾರತ ಈ ತೊಂಚಿ ಕಂಗಾಲಾದುಂಡು ಕೂಡ ಬಾಬಾ ಬತ್ತದ ಸಂಪನ್ನ ಆದು ಮಲ್ಪೇರು ಬಾಬಾ ತಿರಿಪೇರು ನಿಕುಲು ಭಾರತವಾಸಿಲೆ ಸ್ವರ್ಗದುಲ್ಲರು ಕೂಡ ನಿಕಲಿಗೆ 84 ಜನ್ಮನು ಅವಶ್ಯವಾದ ದೆತೊನಡಾಪುಂಡು ಇತ್ತೆ ನಿಕಲ 84 ಜನ್ಮಲು ಮುಕ್ತಾಯಾಂಡು ಈ ಅಂತಿಮ ಜನ್ಮ ಒಂಜೆ ಒರಿದುಂಡು ಭಗವಾನ್ ವಾಚ ಭಗವಂತೆ ಅಂತೂ ಮಾತೆರೆಗಳ ಒರಿಯಾದುಲ್ಲೇರು ಕೃಷ್ಣನ ಬೇತೆ ಧರ್ಮದಕುಲು ಭಗವಂತೆ ಪಂದು ಒತ್ತೊನುಜೇರು ನಿರಾಕಾರನೇ ಒತ್ತೊರೇರು ಆರು ಮಾತ ಆತ್ಮದ ಅಪ್ಪ ಅದುಲ್ಲೇರು ತೆರಿಪವೇರು ಯಾನು ಮಸ್ತ್ ಜನ್ಮದ ಅಂತಿಮ ಜನ್ಮಡು ಬತ್ತದು ಮೇರಡ ಪ್ರವೇಶ ಮಲ್ಪೆ ರಾಜಧಾನಿ ಸ್ಥಾಪನೆಯಾದ ವಿನಾಶ ಶುರುವಾಪುಂಡು 5 ಬೊಕ್ಕ ಯಾನು ಪಿದರ್ದು ಪೋಪೆ ಇನ್ನು ಮಸ್ತ್ ಮಲ್ಲ ಯಜ್ಞವಾದುಂಡು ಬೊಕ್ಕ ಮಾತ ಯಜ್ಞಲುಂಡು ಅವು ಇಂದೆಟ್ಟು ಅಂಚನೆ ಇಡೀ ಪ್ರಪಂಚದ ಕೊಳಕು ಮಾತಲ ಸ್ವಾಹ ಆಪುಂಡು ಇಂದೆರ್ದು ಬೊಕ್ಕ ಒವ್ವೆ ಯಜ್ಞಲ ರಚನೆ ಆಪುಜಿ ಭಕ್ತಿ ಮಾರ್ಗ ಸಮಾಪ್ತಿಯಾದ ಬುಡ್ಪುಂಡು ಸತ್ಯಯುಗ ತ್ರೇತಯುಗ 5 ಬೊಕ್ಕ ಭಕ್ತಿ ಶುರುವಾಪುಂಡು ಇತ್ತೆ ಆ ಭಕ್ತಿ ಮುಕ್ತಾಯ ಆಪುಂಡು ಮಹಿಮೆ ಮಾತಲ ಶಿವಬಾಬನಾದುಂಡು ಮಸ್ತ್ ಜನ ಮಸ್ತ್ ಪುದರ್ನು ದೀತೇರು ಅಂಡ ಅರೆನು ತೆರಿಯೊಂದಿಜೇರು ಈ ಶಿವಬಾಬನ ರುದ್ರ ಸೋಮನಾಥ ಬದರನಾಥ ಪಂದು ಲೆಪ್ಪೇರು ಒರಿಯಗೆ ಮಸ್ತ್ ಪುದರ್ನು ದೀದು ಬುರ್ತೇರು
ಎಂಚೆಂಚಿನ ಕರ್ತವ್ಯ ಮಲ್ಪೆರೋ ಅಂಚಿನ ಪುದರ್ನು ದೀತೆರು ನಿಕ್ಲಿಗೆ ಸೋಮರಸನು ಪರ್ಪವಂದುಲ್ಲೇರು ನಿಕುಲು ಮಾತೆಯರು ಸ್ವರ್ಗದ ದ್ವಾರನು ಓಪನ್ ಮಲ್ಪೆರ ನಿಮಿತ್ತ ಆದುಲ್ಲರು ಪವಿತ್ರರಿಗೆ ವಂದನೆ ಮಲ್ಪಡಾಪುಂಡು ಪವಿತ್ರರಿಗೆ ನಮಸ್ಕಾರ ಮಲ್ಪೇರು ಕನ್ಯೆಯರಿಗೆ ಮಾತೆಲ್ಲ ತರೆಬಗ್ಗವೇರು ಬ್ರಹ್ಮಕುಮಾರ ಕುಮಾರಿಯರು ಭಾರತದ ಉದ್ಧಾರ ಮಲ್ತೊಂದುಲ್ಲೇರು ಪವಿತ್ರ ಅದು ಬಾಬರ್ದು ಪವಿತ್ರ ಪ್ರಪಂಚದ ಆಸ್ತಿನ ಪಡೆಯೋಡಾಪುನು ಗೃಹಸ್ಥ ವ್ಯವಹಾರ ಹೊಡಿತದ್ದು ಪವಿತ್ರ ಅದು ಪೊಡಾಪುನ ಅಂಡ ಇಂದೆಟ್ಟು ಪರಿಶ್ರಮ ಉಂಡು ಕಾಮ ಮಹಾಶತ್ರುವಾದುಂಡು ಕಾಮ ವಿಜ್ಜಂದಿಪ್ಪರೆ ಸಾಧ್ಯ ಆದು ಪುಜಿ ಪಂದು ಹಾಕೆರೆ ಸುರು ಮಲ್ಪೇರು ರುದ್ರ ಯಜ್ಞುಡು ಅಬಲೆಯರ್ನ ಅತ್ಯಾಚಾರ ಆಪುಂಡು ಏಪ ಅತ್ಯಾಚಾರ ಮಲ್ಪನಕಲ ಪಾಪದ ಕೊಡದ್ದು ಜಿಂಜುಂಡು ಅಪಗ ವಿನಾಶ ಅದು ಬಿಡ್ಕೊಂಡು ಮಸ್ತ್ ಜೋಕುಲುಲ್ಲೇರು ಏನನ ಏಪಗುಲ ತೂದೇ ಇಜ್ಜಿ ಆಂಡಲ ಸಹ ಬರೆಪೇರು ಬಾಬಾ ಎಂಕುಲು ಇರೇನು ತೆರಿಯೊಂದ ಹಿರಿಯರ್ದು ಆಸ್ತಿನ ಪಡೆಯರ ಅವಶ್ಯವಾದ ಪವಿತ್ರಾಪ ಬಾಬಲ ಸಹ ತೆರಿಪೇರು ಜೋಕುಲೆ ಶಾಸ್ತ್ರನು ಓದುನ ತೀರ್ಥ ಸ್ಥಾನವನ್ನು ಮಲ್ಪನ ಇಂದು ಮಾತ ಭಕ್ತಿ ಮಾರ್ಗದ ಶಾರೀರಿಕ ಯಾತ್ರೆನಂತೂ ಮಲ್ತೊಂದೆ ಬೈದರು ಇತ್ತೆನಿಗುಲು ಪಿರ ತಿರುಗುದು ಪೋಡಾಪುನ ಐನಿರ್ದವರ ಎನ್ನೊಟ್ಟಿಗೆ ಬುದ್ಧಿಯೋಗನ್ನು ದೀಲೆ ಬೇತೆ ಮಾತ ಸಂಗೊನು ಬುರ್ದು ಎನ್ನನು ಒರಿಯನ ಜೊತೆ ಬುದ್ಧಿಯೋಗನ್ನು ಜೋಡಿಸನಗ ನಿಗಲಿನ ಜೊತೆ ಲೆತ್ತೊಂದು ಪೋಪೆ ಐದು ಬೊಕ್ಕ ಸೊರ್ಗೊಡು ಕಡಪುಡುವೆ ಅವು ಶಾಂತಿ ಧಾಮವಾದುಂಡಲ್ಪ ಆತ್ಮಲು ಎಂಚಿನೆಲ್ಲ ಪಾತೆ ರುಜೇರು ಸತ್ಯಯುಗ ಸುಖ ಧಾಮ ಇಂದು ದುಃಖ ಧಾಮವಾದುಂಡು ಇತ್ತ ಈ ದುಃಖ ಧಾಮಡು ಪುನಃ ಶಾಂತಿಧಾಮ ಸುಖಧಾಮನು ನೆನಪು ಮಲ್ತಾಡ ನಿಕುಲು ಸೊರ್ಗೊಡು ಬತ್ತದು ಬಿಡ್ಪಾರು ಇತ್ತ ನಿಕುಲು 84 ಜನ್ಮನು ದೆತೊಂದರು ವರ್ಣಲು ತಿರ್ಗೊಂದು ಉಪ್ಪುಂಡು ಇಂದೆಟ್ಟು ಸುರುಕಾದು ಬ್ರಾಹ್ಮಣ ಶಿಕೆಗೆ ಸಮಾನವಾದುಂಡು ಐದು ಬೊಕ್ಕ ದೇವತಾ ವರ್ಣ ಕ್ಷತ್ರಿಯ ವರ್ಣ ಎಂಚ ಚಕ್ರದ ಆಟೋನು ಪಂಡ ಬಾಜೋಲಿ ಗೊಬ್ಬುನು ಗೊಬ್ಬೆರತ್ತೆ ಎಂಕುಲಿತ್ತ ಈ ಚಕ್ರ ತಿರ್ಗೊಂದು ಉಪ್ಪ ಇನ್ನೇನು ತೆರಿಯುನೇರ್ದವರ ಚಕ್ರವರ್ತಿ ರಾಜರಾಪೇರು ಬೇಹದ್ದದ ಬಾಬರ್ದು ಬೇಹದ್ದದ ಆಸ್ತಿ ಬೋಡು ಐದವರ ಅವಶ್ಯವಾದ ಬಾಬನ ಮತತಲೆಕ ನಡಪೊಡು ನಿಕುಲು ತೆರಿಪೋರು ನಿರಾಕಾರ ಪರಮಾತ್ಮೆ ಬತ್ತಿದಿ ಸಾಕಾರ ಶರೀರಡು ಪ್ರವೇಶ ಮಲ್ತೊಂದುಲ್ಲೇರು ಎಂಗುಲ ಆತ್ಮಲು ನಿರಾಕಾರಿಯಾದ ಉಪನಗ ಪರಮ ಧಾಮಡು ಉಪ್ಪ ಈ ಸೂರ್ಯ ಚಂದ್ರನೇ ದೀಪಲು ಇಂದೇನೆ ಬೇಹದ್ದದ ದಿನ ಬೊಕ್ಕ ರಾತ್ರಿ ಬಂದು ಲೆಪ್ಪೊಡಾಪುಂಡು ಸತ್ಯಯುಗ ತ್ರೇತಯುಗ ದಿನ ದ್ವಾಪರ ಬೊಕ್ಕ ಕಲಿಯುಗ ರಾತ್ರಿಯಾದುಂಡು ಬಾಬಾ ಬತ್ತದು ಸದ್ಗತಿದ ಮಾರ್ಗವನ್ನು ತೆರಿಪವರು ಏತು ಎಡ್ಡ ತಿಳುವಳಿಕೆ ತಿಕ್ಕೊಂಡು ಸತ್ಯಯುಗೊಟ್ಟು ಸುಖ ಒಪ್ಪುಂಡು ಐದು ಬೊಕ್ಕ ಒಂತೆ ಅದು ಕಡಿಮೆಯ ಒಂದು ಪೋಪುಂಡು ಸತ್ಯಯುಗೊಟ್ಟು 14 ಕಲ್ಲೆ ತ್ರೇತಯುಗೊಟ್ಟು 14 ಕಲ್ಲೆ ಇಂದು ಮಾತಲ ತೆರಿವು ನಂಚಿನ ಪಾತೆರಾದುಂಡು ಅಲ್ಪ ಏಪಲ ಅಕಾಲ ಮೃತ್ಯು ಆದು ಪೂಜಿ ಲಡಾಯಿ ಕಲಹ ಮಲ್ಪುನ ಬುಲಿಪುನ ಪಾತೆರೆಜ್ಜಿ ಇನ್ನು ಮಾತಲ ವಿದ್ಯದ ಮಿತ್ತು ಆಧಾರಿತವಾದುಂಡು ವಿದ್ಯೆಯರ್ದೇ ಮನುಷ್ಯರದ್ದು ದೇವತೆ ಅವಡಾಪುಂಡು ಭಗವಂತೆ ಭಗವಾನ್ ಭಗವತಿಯಾದ ಮಲ್ಪರೆಗೋಸ್ಕರ ಓದವೆರು ಅವು ಅಂತೂ ನಯ ಪೈಸದ ವಿದ್ಯೆಯಾದುಂಡು ಇಂದು ವಜ್ರ ಸಮಾನ ವಿದ್ಯೆಯಾದುಂಡು ಕೇವಲ ಈ ಅಂತಿಮ ಜನ್ಮಡು ಪವಿತ್ರಾಪನ ಪಾತೆರಾದುಂಡು ಇಂದು ಸಹಜುರ್ದುಲ ಸಹಜ ರಾಜಯೋಗವಾದುಂಡು ಬ್ಯಾರಿಸ್ಟರ್ ಇಂಚಿನೇನು ಓದು ನಾವು ಆತು ಸಹಜತ್ತು ಮೂಲಂತೂ ಬಾಬಾ ಬೊಕ್ಕ ಚಕ್ರನು ನೆನಪು ಮಲ್ತಾಡ ಚಕ್ರವರ್ತಿ ರಾಜರಾದು ಬಿಡುಪರು ಬಾಬನ ತಿರಿಯೊಂದೆಜ್ಜರಂದಿತ್ತಂಡ ಎಂಚಿನಲ ತಿರಿಯೋನುಜರು ಬಾಬಾ ದಾಲ ವಿಶ್ವದ ಮಾಲಿಕ ಆಪುಜೇರು ಜೋಕ್ಲೇನು ವಿಶ್ವದ ಮಾಲಿಕ ಆದ ಮಲ್ಪೇರು ತೆರಿಪೋರು ಬೇರ್ಲ ಮಹಾರಾಜ ಆದುಲ್ಲೇರು ಯಾನ್ ಆಪುಜಿ ಪಂಡ ಬ್ರಹ್ಮಾಬ ಯಾನ್ ನಿರ್ವಾಣಧಾಮಡು ಪೋದು ಕುಳ್ದು ಬಿಡುಪೆ ಜೋಕ್ಲೇನು ವಿಶ್ವದ ಮಾಲಿಕ ಆದ ಮಲ್ಪೆ ಸತ್ಯ ನಿಷ್ಕಾಮ ಸೇವೆ ನಿರಾಕಾರ ಪರಂಪಿತ ಪರಮಾತ್ಮನೆ ಮಲ್ಪೆರೆ ಸಾಧ್ಯ ಮನುಷ್ಯರೇರ್ಲ ಮಲ್ಪೆರೆ ಸಾಧ್ಯಜ್ಜಿ ಈಶ್ವರನು ಪಡೆಯರಡ ಇಡೀ ವಿಶ್ವದ ಮಾಲಿಕ ಆದ ಬಿಡ್ಪಾರು ಭೂಮಿ ಆಕಾಶ ಮಾತ್ಯತ ಮಾಲಿಕ ಆದ ಬಿಡ್ಪಾರು ದೇವತೆಲು ವಿಶ್ವದ ಮಾಲಿಕ ಆದುಲ್ಲರತ್ತೆ ಇತ್ತಂತೂ ಎತ್ತೊಂಜಿ ಭಜನೆ ಆದುಂಡು ಇತ್ತ ಕುಡ ಬಾಬಾ ತೆರಿಪೇರು ಯಾನು ನಿಕ್ಲೇನು ವಿಶ್ವದ ಮಾಲಿಕ ಆದ ಮಲ್ಪೆ ನಿಕುಲೇ ಸ್ವರ್ಗೊಡುಲ್ಲರು ಭಾರತ ವಿಶ್ವದ ಮಾಲಿಕ ಆದಿತ್ತನಿತ್ತೆ ಕಂಗಾಲಾದುಂಡು ಕೂಡ ಈ ಮಾತೆಯರನ ಮುಖಾಂತರ ಭಾರತ ವಿಶ್ವದ ಮಾಲಿಕ ಆದುಂಡು ಹೆಚ್ಚಿನ ಸಂಖ್ಯೆ ಮಾತೆಯರನ ಆದುಂಡು ಐನೆರ್ದವರ ಒಂದೇ ಮಾತರಂ ಪಂದು ಪನೊಡಾಪುಂಡು ಸಮಯ ಮಸ್ತ್ ಕಡಿಮೆ ಉಂಡು ಈ ಶರೀರದ ಮಿತ್ತು ಒವ್ವೆ ಭರವಸೆ ಇಜ್ಜಿ ಮಾತೆಲ್ಲ ಶರೀರ ಬುಡೋಡಾಪುಂಡು ಇತ್ತೆ ಮಾತೆರ್ನಲ್ಲ ವಾನಪ್ರಸ್ಥ ಸ್ಥಿತಿ ಆದುಂಡು ಐನೆರ್ದವರ ಮಾತೆಲ್ಲ ಪಿರ ತಿರುಗದು ಪೋಡಾಪುಂಡು ಇದೇನು ಭಗವಂತನೇ ಓದವೆರು ಜ್ಞಾನ ಸಾಗರ ಶಾಂತಿದ ಸಾಗರ ಆನಂದದ ಸಾಗರ ಪಂಡು ಅರೆಗೆ ಪನೊಡಾಪುಂಡು ಬಾಬನೆ ಇಂಚಿನ ಸರ್ವಗುಣ ಸಂಪನ್ನರು 14 ಕಲಾ ಸಂಪೂರ್ಣ ಪವಿತ್ರವಾದ ಮಲ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿದ್ಯೆ ವಜ್ರ ಸಮಾನ ಅದು ಮಲ್ಪುಂಡು ಐನಿರ್ದವರ ಹಿಂದಿನ ಎಡ್ಡೆ ಓದೋಡು ಬೇತೆ ಮಾತ ಸಂಗೊನು ಬುರ್ದು ಒರಿ ಬಾಬನ ಸಂಗೊನು ಸೇರೋಡಾಪುಂಡು
ಶ್ರೀಮತ ತಲಕ ನಡತದು ಸ್ವರ್ಗದ ಪೂರ್ಣ ಆಸ್ತಿನ ಪಡಿವಡಾಪುಂಡು ನಡತೊಂದು ತಿರ್ಗೊಂದು ಸ್ವದರ್ಶನ ಚಕ್ರವನ್ನು ತಿರ್ಗಾವೊಂದು ಪೊಡಾಪುಂಡು ವರದಾನ ಎನ್ನ ತನನು ಬುರ್ದು ಟ್ರಸ್ಟಿ ಆದು ಸೇವೆ ಮಲ್ಪನಂಚನ ಸದಾ ಸಂತುಷ್ಟಾತ್ಮ ಭವ ಲೌಕಿಕ ಪರಿವಾರೊಡಿ ತಂದು ಸೇವೆ ಮಲ್ತೊಂದು ಸದಾ ನೆನಪು ಪಡು ಯಾನು ಟ್ರಸ್ಟಿ ಆದುಲ್ಲೆ ಸದಾ ಸೇವಾಧಾರಿ ಆದುಲ್ಲೆ ಸೇವೆ ಮಲ್ತೊಂದು ಒಂತೆಲ ಸಹ ಎನ್ನ ತನ ಇಜ್ಜಂದ ಇಪ್ಪುನಗ ಸಂತುಷ್ಟ ಆದು ಉಡ್ಪರು ಏಪ ಎನ್ನ ತನ ಉಪ್ಪುನ ಅಪಗ ಬೇಜಾರಾದುಪ್ಪರು ಯೋಚನೆ ಮಲ್ಪರು ಎನ್ನ ಮಗೆ ಈ ರೀತಿ ಮಲ್ಪೆನಾ ಒಲ್ಪ ಎನ್ನ ತನ ಉಂಡಲ್ಪ ಬೇಜಾರಾದುಪ್ಪುಂಡು ಬೊಕ್ಕ ಒಲ್ಪ ಈ ನಿನ್ನ ಎನ್ನ ಪಂಡು ಬರ್ಪು ನಾವು ಅಲ್ಪನೆ ನಿನ್ನೊಂದುಪ್ಪುಂಡು ನಿನ್ನ ಪಂದು ಪನ್ಪು ನಾವು ಪಂಡನೆ ಸಮಾನುಡುಪ್ಪು ನಾವು ಎನ್ನ ಪಂಪು ನಾವು ಪಂಡ ಅಭಿಮಾನುಡು ಬರ್ಪು ನಾವು ಸ್ಲೋಗನ್ ಬುದ್ಧಿಡು ಪ್ರತಿ ಸಮಯ ಬಾಬಾ ಬೊಕ್ಕ ಶ್ರೀಮತದ ಸ್ಮೃತಿ ಪಡಪಗ ಪನುಡಾಪುಂಡು ಹೃದಯ ಪೂರ್ವಕವಾದ ಸಮರ್ಪಿತ ಆತ್ಮ ಪಂಡದು ಅಚ್ಚ ಓಂ ಶಾಂತಿ.